ಹಳ್ಳಿ ಮದ್ದು ಯೂಟ್ಯೂಬ್ ಚಾನಲ್ ತೂವೊಂದು ಉಪ್ಪುನ ಮಾತ ಜನಕ್ಲೆಗ್ಲ ಸೊಲ್ಮೇಲೆನೆ ಸಂದ ಒಂದು ಇನಿಯನ್ ಬೆಲ್ಲದ ಬಗ್ಗೆ ಪನೊಂದುಲ್ಲೆ ವಿಡಿಯೋ ಲಾಸ್ಟ್ ಮುಟ ತೂಲೆ ಮಸ್ತ್ ಇಂಟ್ರೆಸ್ಟಿಂಗ್ ಆದುಂಡು. ಹಳ್ಳಿ ಮದ್ದು ಯೂಟ್ಯೂಬ್ ಚಾನಲ್ ಫಸ್ಟ್ ಸಲ ತೂವೊಂದಿತ್ತಾಡ ಸಬ್ಸ್ಕ್ರೈಬ್ ಮಲ್ಪಲಿ. ಇನ್ನಿತ ವಿಡಿಯೋಡು ಬೆಲ್ಲ ತಿನ್ಪು ನೆಡ್ದು ಆಪುನ ಆರೋಗ್ಯಕರ ಲಾಭದ ಬಗ್ಗೆ ಪನೊಂದುಲ್ಲೆ. ಬೆಲ್ಲನು ಎಂಚ ತಿನ್ನೋಡು ಏತ ತಿನ್ನೋಡು ಪಂದು ಈ ವಿಡಿಯೋಡು ಪನ್ಪೆ. ನಮನ ಜೀವಗ್ ಶಕ್ತಿ ತಿಕ್ಕುನೆ ತೀಪೆದ ವಸ್ತುಡ್ದು. ತೀಪೆ ನಮನ ಜೀವಗ್ ಪೋನಗ ಉತ್ಸಾಹ ಜಾಸ್ತಿ ಆಪುಂಡು. ಈ ತೀಪೆದ ವಸ್ತುಲು ಆರೋಗ್ಯಕರವಾದ ಇಪ್ಪೊಡು. ಉಂದೆಟ್ ಏತೋ ತೀಪೆದ ವಸ್ತುಲು ನಮನ ಜೀವಗ್ ಎಡ್ಡೆ ಅತ್ತು. ಸಕ್ಕರೆನ ಸ್ಪೀಡ್ ಪಾಯ್ಸನ್ ಪಂದ್ ಪನೊಲಿ. ಇತ್ತೆದ ಕಾಲಡು ಸಕ್ಕರೆ ಮಾತ ತೀಪೆ ವಸ್ತುಲೆಡ್ ಬಳಕೆ ಮಲ್ಪುನ ತೂವೊಲಿ. ತುಂಬುದ ಕಾಲಡು ತೀಪೆದ ವಸ್ತು ಮಲ್ಪುನಗ ಬೆಲ್ಲ ಬೊಕ್ಕ ತಿಗತನೆ ಬಳಕೆಡೆ ಇತ್ತುಂಡು. ನಮಕ್ ನೈಸರ್ಗಿಕವಾದ ತೀಪೆ ತಿಕ್ಕೊಂದಿತ್ತುಂಡು. ಇತ್ತೆದ ಹೊಸ ಹೊಸ ಸೀಕ್ಗ್ ಈ ಸಕ್ಕರೆನೆ ಕಾರಣ ಪಂದ್ ಪನೊಲಿ. ತೂಕ ಜಾಸ್ತಿ ಆಪುನು ಡಯಾಬಿಟೀಸ್ ಸೀಕ್ಗ್ ಹೈ ಬಿಪಿಗ್ ಚರ್ಮದ ಸೀಕ್ಗ್ ಕಾರಣನೇ ಈ ಸಕ್ಕರೆ. ಈ ಸಕ್ಕರೆದ ಅಂಶ ನೈಸರ್ಗಿಕವಾದ ಇತ್ತುಂಡ ಐಡ್ದು ದಾಲ ಸಮಸ್ಯೆ ಇಜ್ಜಿ ನಮನ ಜೀವಗ್ ಶಕ್ತಿ ತಿಕ್ಕುಂಡು. ಇಂಚಿನ ಶಕ್ತಿ ನಮಕ್ ತಿಕ್ಕೊಡು ಆಂಡ ಅವು ಬೆಲ್ಲ ಆದಿಪ್ಪೊಡು. ಇಜ್ಜಿಡ ತಿಗತನೆ ಹಣ್ಣು ಹಂಪಲು ಆದಿಪ್ಪೊಡು. ಬೆಲ್ಲಡ್ ಪೌಷ್ಟಿಕಾಂಶ ತೂಪುನಾಂಡ ಕಾರ್ಬೋಹೈಡ್ರೇಟ್ ಎಡ್ಡೆ ಶಕ್ತಿ ಕ್ಯಾಲ್ಸಿಯಂ ಫಾಸ್ಫರಸ್ ಕಬ್ಬಿಣದ ಅಂಶನ ಹೆಚ್ಚಾದು ತೂವೊಲಿ. ಇತ್ತೆ ಬೆಲ್ಲ ಜೀವಗ್ ದಾಯಿಗೆ ಎಡ್ಡೆ ಪಂದ್ ತೂಕ. ಬೆಲ್ಲ ಜೀವಡು ಉಪ್ಪುನ ಕೆಟ್ಟ ಕೊಬ್ಬುನು ಕಮ್ಮಿ ಮನ್ಪುಂಡು ಎಡ್ಡೆ ಕೊಬ್ಬುನು ಜಾಸ್ತಿ ಮನ್ಪುಂಡು. ಉಂದೆಡ್ದು ಹೃದಯಗ್ ಮಸ್ತ್ ಎಡ್ಡೆ. ಜ್ಯೂಸ್ ಮಲ್ಪುನಗ ಬೆಲ್ಲನು ಬಳಕೆ ಮಲ್ಪೊಲಿ. ನಮಕ್ ಗೊತ್ತು ಉಪ್ಪಂದನೆ ನಮನ ಜೀವಡ್ ವಿಷಕಾರಿ ಅಂಶ ಜಾಸ್ತಿ ಅವೊಂದು ಉಪ್ಪುಂಡು. ಅಂಚಾದ್ ಮನದಾನಿ ಕಾಂಡೆ ಖಾಲಿ ಬಂಜಿಗ್ ಬೆಲ್ಲ ತಿಂದುದು ಒಂಜಿ ಲೋಟ ಬೆಚ್ಚ ನೀರು ಪಂಡ ಜೀವಡ್ ಇತ್ತಿನ ವಿಷಕಾರಿ ಅಂಶ ದೂರ ಪೋಪುಂಡು. ಆಸಿಡಿಟಿ ಗ್ಯಾಸ್ಟ್ರಿಕ್ ಇತ್ತಿನಕುಲು ಬೆಲ್ಲ ತಿನ್ನೊಡು. ಗ್ಯಾಸ್ಟ್ರಿಕ್ ಆದ್ ಬಂಜಿ ಮಲ್ಲ ಆದಿತ್ತುಂಡ ಬೆಲ್ಲ ತಿನ್ಲೆ. ಬೆಲ್ಲ ಆಸಿಡಿಟಿಗ್ ಎಡ್ಡೆ ಮಡ್ದ್ ಪಂದ್ ಪನ್ನೊಲಿ. ಬೆಲ್ಲನು ಅದಗದಗ ಬಳಕೆ ಮಲ್ತೊಂದು ಇತ್ತುಂಡ ರೋಗ ನಿರೋಧಕ ಶಕ್ತಿ ಹೆಚ್ಚು ಮಲ್ಪುಂಡು. ಐಟ್ ಕಪ್ಪು ಬೆಲ್ಲ ಮಸ್ತ್ ಎಡ್ಡೆ ಪಂದ್ ಪನ್ನೊಲಿ. ಒಂದು ವಿಡಿಯೋ ಈತೆ ಅತ್ತು ನನಲ ಉಂಡು. ಬಾಕಿದ ಮಾಹಿತಿ ನೆಕ್ಸ್ಟ್ ವಿಡಿಯೋಡು ಪನೊಂದುಲ್ಲೆ. ಇಂಚಿನ ನನಲಾತ್ ಮಾಹಿತಿ ಕೊರ್ಪೆ ಮಾತ ಜನಕ್ಲೆಗ್ಲ ಸೊಲ್ಮೆಲು.